Hi guys, welcome back to my YouTube channel. ಸೊ ಒಂದು ಇವಾಗ ಕ್ಲಿಯರ್ ಬಾಲ್ಯದ ಫೋಟೋಶೂಟ್ ಪೂರ ಮಲ್ತಿನಿತ್ತ ಸೊ ಒಂದು ಆದಿ ನಾನು ವಿಡಿಯೋ ಕಂಟಿನ್ಯೂ ಮಾಡ್ತಿದ್ದೆ ಬಟ್ ಒಂದು ಕುಡೊಂಜಿ ವಿಡಿಯೋ ದಾದ ಪಂಡ ಒಂದು ನಿಮಿಷ ಕೈದಿಟ್ಟು ಸೆಟ್ ಮಾಡ್ತು ಬೊಕ್ಕ ಸ್ಟೋರಿ ಬಂತೆ ಆಯ್ತು ದಾದ ಕೆಲವು ವಿಷಯ ಬಂತ ಬೊಕ್ಕ ನಿಕ್ಲಿಗೆ ವಿಡಿಯೋ ಕಂಟಿನ್ಯೂ ಮಾಡ್ಕೊಂಡು ಹೋಗ್ತೆ ಕ್ಲಿಯರ್ ಒಂದೇ ದಿನ ರೆಡ್ ಬ್ಲಾಗ್ ಒಂದುಂಡು ದಾದ ನಮ್ಮ ಮಿರಾಕಲ್ ಬಂದಲ್ಲಿ ಒಂದೇ ದಿನ ಇಲ್ಲಿ ರೆಡ್ ಬ್ಲಾಗ್ ಆಗ್ತಿಲ್ಲ ಬಟ್ ಅದನ್ನ ಬೇತೆ ಬೇತೆ ಅಪ್ಲೋಡ್ ಮಾಡ್ಕೊಂಡು ದಾಯ ಪಂಡ ಒಂಜಿ ಪಂಡ ಬಾಲ್ಯದ ಫೋಟೋಶೂಟ್ ಆಯನ ಒಂಜಿ ಫಸ್ಟ್ ಇಯರ್ ಬರ್ಡೇದೆಗ್ ಒಂಜಿ ಫೋಟೋಶೂಟ್ ಮಲ್ಪಾಯ ಬೊಕ್ಕೊಂಜಿ ಎಂಕ್ಲೊಂಜಿ ಅಚೀವ್ಮೆಂಟ್ ಎಂಕ್ಲೆ ದಾದ ಪಂಡ ಯಾನೆ ಕೇತೆ ತಮ್ಮೇಲೆ ತೂದ ಅರ್ಧ ಭಾಷೆ ಗೊತ್ತಾದಿತ್ತು ದಾದ ಪಂದ್ ಸೊ ಎಂಕ್ಲೊಂಜಿ ಕಾರ್ ದೆತೊಂದುಲ್ಲ ಹೊಸತಾವಡು ಅತ್ತುಂಡ ಸೆಕೆಂಡ್ ಹ್ಯಾಂಡ್ ಅಂಡ್ ಕಾರ್ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿದ ಒಂಜಿ ಪರ್ಸನ್ ಅಕ್ಲೆಗ್ ಕಾರ್ ಪನ್ಪಿನ ಒಂಜಿ ಮಲ್ಲ ಡ್ರೀಮ್ ಉಂಡು ಪ್ರತಿಯೊರನೆ ಇಟ್ಲ ಬೆಂದು ದಾದ ಮಲ್ಪನ ಇದ್ದ ಅಂಡ ಇಂಕೆ ಕಾರ್ ದೆಪ್ಪುಡು ಪನ್ಪಿನ ಆಸೆ ಇಪ್ಪುಂಡು ಸೊ ಇಂಕ್ಲ ಲೈಫ್ ಒಂಜಿ ಕಾರ್ ದೆಪ್ಪುನ ಭಾಗ್ಯ ಇತ್ತೆ ಬೈದುಂಡು ಮಸ್ತ್ ವರ್ಷದ ಒಂಜಿ ಡ್ರೀಮ್ ಅವು ಹಸ್ಬೆಂಡ್ ಗೊತ್ತಿದೆ ನೇತ್ ವರ್ಷದ ಡ್ರೀಮ್ ಅನ್ನು ಬಟ್ ಎನ್ನ ಮಸ್ತ್ ಎಲ್ಯಪ್ಪುನ ಗದಿಂಚಲ ಎಲ್ಯ ಪಂಡ ಒಂಜಿ ಎಂಕ್ ಬುದ್ಧಿ ತೆರಿದ್ ಕಾರ್ ದಾಯಬೋಡು ಕಾರ್ ದಾದ ಅಂಚೆ ಇಂಚೆ ಕೆಲವು ಗೊತ್ತಾಯ್ಬೊಕ್ಯಾನ್ ಎನ್ನದಿತ್ತೆ ನಪ್ಪಂಜಿ ನ್ಯಾನೋ ಕಾರ್ ಪನೊಂದು ಪೂರ ಇತ್ತೇರೆ ಸೊ ಎನ್ನ ಅಪ್ಪ ದೆಪ್ಪೇರ್ ಬಂದು ಎನ್ನೊಂದು ಇತ್ತೆ ಬಟ್ ಎನ್ನ ಫ್ರೆಂಡ್ ಕೆಡ ಪೂರ ಪನೊಂದು ಎಂಕ್ ನ್ಯಾನೋ ಕಾರ್ ಬರ್ಪುಂಡು ಬಂದ್ ಸೊ ನ್ಯಾನೋ ಕಾರ್ ಬರ್ಪುಂಡು ಮಲ್ಲು ಪೂರ ಪನೊಂದು ಇತ್ತೆ ಬಟ್ ಅವು ಆಯಿಜ್ಜಿ ಬಟ್ ಇತ್ತೆ ಇಂಕ್ಲು ಏನಿತ್ತೆ ಒಂಜಿ ಎನ್ನ ಹಸ್ಬೆಂಡ್ ದೆತ್ತೊಂದುಲ್ಲೆರ್ ಕಾರ್ ರೆಡ್ ಹಸ್ಬೆಂಡ್ ಒಂಜಿ ಕಾರ್ ದೆತ್ತೊಂದುಲ್ಲೆರ್ ಮಸ್ತ್ ಖುಷಿ ಆವೊಂದುಂಡು ಮಸ್ತ್ ಖುಷಿ ಆವೊಂದುಂಡು ದಾಯ ಪಂಡ ಎನ್ನ ಬಗ್ಗೆ ಅಂಚೆ ಇಂಚೆ ಪಂದ್ ಪಾತೆ ಎನ್ನಕ್ಲೆಗ್ ಎನ್ನ ಹಸ್ಬೆಂಡ್ ಆನ್ಸರ್ ಕೊರಿಯರ್ ಎನ್ನ ಲೈಫ್ ಲ ಒಂಜಿ ಯಾನ್ ಕೊರ್ಲಕನ್ ಯಾನ್ ಆನ್ಸರ್ ದಾಯ ಪಂಡ ಕೆಲವೇರ್ ಪನೊಂತೆರ್ ಅಲೆನ್ ಮದಿಮೆ ಆಂಡ ಅಂಚ ಇಂಚ ಅಂಚ ಇಂಚ ಪಂದ್ ಒಂಜಿ ಮದಿಮೆ ಆತರ್ ಮದಿಮೆ ಆವೊಂದುಲ್ಲಾರ್ ಎಡ್ಡೆಡು ಉಪ್ಪುಲೆ ಇಗ್ಲೇ ಬರ್ರೆ ಆಯ್ತಿನಲ್ ಎಡ್ಡೆಡು ಉಪ್ಪುಲೆ ಇಂಕೆ ಕೆಲವೆರ್ ಹೆಲ್ಪ್ ಮಲ್ತುದೆರ್ ಅವು ಏರು ಪೂರ ಬೊಚ್ಚಿ ಪನ್ಪಿನ ಬಟ್ ಕೆಲವು ಉಲ್ಲೆರ್ ಅಲೆನ್ ಬೊರ್ಚಿ ಮದಿಮೆ ಆವೊಂಚಿ ಅಂಚ ಇಂಚ ಪೂರ ಪನ್ಪಿನಕ್ಲೆ ಉಲ್ಲೆರ್ ಸೊ ಅಕ್ಲ ಎಂಕ ಅಂಚ ಪನ್ಪಿನಕ್ಲೆ ಲೈಫ್ ಇತ್ತೆ ಎಂಚೊಂದುಂಡು ಎಂಕ್ ಗೊತ್ತುಂಡು ಯಾವು ಅವು ಬೊರ್ಚಿ ಪನ್ಪಿನ ಪೂರ ಬಟ್ ಒಯ್ಯಗ್ ಎಡ್ಡೆ ಮಲ್ಪರೆ ಆಯ್ದುಂಡಲ ಹಾಳೇನರ ಬಲ್ಲಿ ನೆಗೆಟಿವ್ ಆದ್ ಅಕ್ಲೆಗ್ ದಾದ ಮೋಟಿವೇಶನ್ ಕೊರ್ರೆ ಬಲ್ಲಿ ಪಾಸಿಟಿವ್ ಮೋಟಿವೇಶನ್ ಕೊರೊಡು ಮೋಟಿವ್ ಮಲ್ಪೊಡು ಅಕ್ಲೆನ ಒಂಜಿ ಸಾಧನೆ ಮಲ್ತು ತೊಜ್ಪಾಲೆ ಪೂರ ಅಂಚ ಪನೊಡು ಬಟ್ ಕೆಲವೆರ್ ಅಂಚ ಪನ್ಪುಜೆರ್ ಬೊಕ ಕೆಲವು ಉತ್ತ ಯಾನ್ ಕಾರ್ ದೆಪ್ಪೆ ಕಾರ್ ದೆಪ್ಪುಡು ಪಂಡ ರಡ್ಡ್ ಕಾರ್ ಯಾವ್ಚ ಅವರೆ ಹೇ ಮಲ್ತಿನಕ್ಲೆ ಉಲ್ಲೆರ್ ನಿಕ್ಲೆಗ್ ಆಪುನ ಸಾಧನೆ ಮಲ್ಪುಡು ಆಂಡ ಕುಡೋರಿಯನ ಡ್ರೀಮ್ಗ್ ತಿಲಿಪುನತ್ ಮಕ್ಕರ್ ಮಲ್ಪುನತ್ ಟೈಮ್ ಒಂಜೇಲ ಕೊಪ್ಪುಜಿ ಮಾತೆರೆಗ್ಲ ಅವು ಪ್ರತಿಯೊರೆಲ್ಲ ಅರ್ಥ ಮಲ್ಪೊಡು ಇತ್ತೆ ಇಪ್ಪುನ ಟೈಮ್ ಎಲ್ಲೆ ಇಪ್ಪುಜಿ ಇತ್ತೆ ಇಂಕ್ಲು ಬಂಗ ಬರೋದಿತ್ತುನ ಎಲ್ಲ ಇಂಕ್ಲೊಂಜಿ ಸುಖತ ಜೀವನ ನೆಮ್ಮದಿಡು ಕುಲ್ದು ತಿನ್ಪುನ ದಿನ ಬರ್ಪುಂಡು ಇತ್ತೆ ದಾದ ಪನ್ಪೆರ್ ಇತ್ತೆ ಅನು ಆತ್ ಮಲ್ಲ ಈತ್ ಮಲ್ಲ ಅಹಂಕಾರ ಮಲ್ತುಂಡ ಎಲ್ಲೆ ಆತೆ ಅನ್ಪುಡು ಸೊ ಬೊಕ ಏರೆಗ್ಲ ಮೋಸ ಮಲ್ಪರೆ ಬಲ್ಲಿ ಬೊಕ ಸಂಸಾರಡ್ ಆಡ್ ಅಂಚ ಫ್ರೆಂಡ್ಶಿಪ್ ಆಡ್ ನವೇನೇ ಇಪ್ಪಲ ಆ ವ್ಲಾಗ್ ದಾಂಡಲ ನವೇನೇ ಪನ್ಪುನಿ ಏರ್ವಾಳ ಸಂಸಾರ ಆವಡ್ ಫ್ಯಾಮಿಲಿ ಆವಡ್ ಫ್ರೆಂಡ್ಶಿಪ್ ಆವಡ್ ಹಾಳ್ ಮಲ್ಪರೆ ಪೋಯೆರೆ ಬಲ್ಲಿ ಅವು ನೆಕ್ಸ್ಟ್ ಅವು ಕರ್ಮ ತಿಕ್ಕುಂಡೆ ಯಾನ್ ದಾದನ ಪಾತೆರ ಪೋಂದುಲ್ಲೆ ಅವು ಬೊಡೆಗ ಪೋತುಂಡು ಸೊ ಮಸ್ತ್ ಮಲ್ಲ ಡ್ರೀಮ್ ಎನ್ನ ಒಂಜಿ ಅಚೀವ್ಮೆಂಟ್ ಮಲ್ತೊಂದುಲ್ಲೆ ಮಸ್ತ್ ಖುಷಿ ಆವೊಂದುಂಡು ಇತ್ಲ ಬ್ಲೆಸ್ಸಿಂಗ್ ಮಲ್ಪುಲೆ ನನಲ ಎಡ್ಡೆ ಫ್ಯೂಚರ್ಡ್ ದಾದ ಎಡ್ಡೆ ಗ್ರೋ ಆಪ್ಲಕ ಬ್ಲೆಸ್ಸಿಂಗ್ ಮಲ್ಪುಲೆ ನಿಕ್ಲೆ ಎಂಕ್ ಬ್ಲೆಸ್ಸಿಂಗ್ ಮಲ್ತುಂಡ ಎಂಕ್ ಅಕುಲು ಎಂದ್ ಮಲ್ತುದೆರ್ ಅತ್ತ ಅಂದ್ ಒಂಜಿ ಇದ್ ಮಲ್ತುಂಡ ನಿಕ್ಲೆಗ್ಲ ಲೈಫ್ ಡ್ ಎಡ್ಡೆ ಆಪುಂಡು ಅವೆನ್ ಯಾನ್ ಪನೊಡು ಪಂದಿಜ್ಜಿ ಇತ್ತೆದ ಕಲಿಯುಗ ನಿಕ್ಲೆಗ್ ಗೊತ್ತುಂಡು ನಮ ಅಲ್ಲೇ ಡ್ರಾ ಅಲ್ಲೇ ಬಹುಮಾನ ಪಂತರತ ಅಂಚ ನಮ ಇತ್ತೆ ನಮ ಎಡ್ಡೆ ಮಲ್ತುಂಡ ನಮ ಗೆಡ್ಡೆನೆ ಆಪುಂಡು ಒರಿಯಗ್ ಹಾಳ್ ಮಲ್ತುಂಡ ಮೋಸ ಮಲ್ತುಂಡ ಅಕ್ಲೆಗ್ ಲೈಫ್ ಡ್ ಗೊಬ್ಬೆಲೆ ಪೋಂಡ ಅವು ನಿಕ್ಲೆಗೇ ಟರ್ನ್ ಆಪಿನ್ ಅಂಚಾದ್ ಕರ್ಮ ರಿಟರ್ನ್ಸ್ ಪಂತರತ ಅಂಚ ಸೊ ಐತೆ ಎಂಕ್ಲೆಗ್ ಕಾರ್ ಅಗತ್ಯ ಬೋಡೆ ದಾಯೆಪಂಡ ಬರ್ಸದ ಟೈಮ್ ಡ್ ಎಂಕ್ಲೆಗ್ ಬಾಲೆಲೆಕ ಒಂಜಿ ನಮಕ್ ಟೂ ವೀಲರ್ ಡ್ ಪೂರ ಪೋಯೆರೆ ಆಪಿಜ್ಜಿ
ಸೊ ಅಂಚದು ಪುನಗ ಎಮರ್ಜೆನ್ಸಿ ಪೂರ ಕಾರ್ ಬೋರ್ಡ್ ಹಾಕೊಂಡು ಅದನ್ನ ಇತ್ತೆ ಎತ್ತೊಂದುಂಡು ಅದನ್ನ ದೇವೆರ್ನ ಬ್ಲೆಸ್ಸಿಂಗ್ ಪನೊಲಿ ದಾಯಪಂಡ ಎನ್ನ ಹಸ್ಬೆಂಡ್ ಆತ್ ಬಂಗ ಬೈದೆರು ಒರಿಯೆ ಬೆಂದುದು. ಸೊ ಒಂಜಿ ನೆಕ್ಸ್ಟ್ ಯಾನ್ಲ ಜಾಬ್ ಮಲ್ಪೊಡು ಮಲ್ತೊಂದು ಇಲ್ಲೆ ಅತ್ತೆ ಕೆಲವು ಪೂರ್ಂದುಲ್ಲೆನು ಆ ದಾದ ಪಂಡ ಅಂಚದ್ ರಡ್ಡ್ ಜನ ಸೇರ್ದ್ ಇತ್ತೊಂಜಿ ಬೇಲೆ ಮಲ್ಪೊಡು ಬೇಲೆ ಪೋಡು ನೆಕ್ಸ್ಟ್ ನಮ್ಮ ಇತ್ತೊಂಜಿ ಕಾರ್ ದೆತ್ತ ನೆಕ್ಸ್ಟ್ ಇಲ್ಲದ ಬೇಲೆ ಆವೊಡು ಬೊಕ ಕೆಲವು ಪೂರ ಡ್ರೀಮ್ ಉಂಡು ಅವುಲ ಫುಲ್ಫಿಲ್ ಆವೊಡು. ಸೊ ದೇವೆರ್ ಎಂದೆಂಜಿ ಎಂಕ್ಲ ಮಸ್ತ್ ವರ್ಷದ ಆಸೆ ನೆರವೇರ್ಪಾವೊಂದುಲ್ಲೆರ್ ಮಸ್ತ್ ವರ್ಷ ಆಯ್ ಬೊಕ ನೆರವೇರ್ಪಾವೊಂದುಲ್ಲೆರ್. ದಾದ ಪಂಡ ಎನ್ನ ದುಂಬುಡ್ದಿಂಚದ ಡ್ರೀಮ್ ಆಂಡ ಎನ್ನ ಹಸ್ಬೆಂಡ್ ಡೇ ಪನೊಂದಿತ್ತೆ ಕೆಲವು ಹಸ್ಬೆಂಡ್ ಎದುರುಡು ಏರ್ಲ ಪಾತೆರ್ ದಾಯಪಂಡ ಆರ್ ಕೋಪ ಎಂಚಂದ್ ಗೊತ್ತುಂಡು ಆರು ಒಂಜಿ ಪಾತೆಂಡ ಕೋಲ್ ತುಂಡು ಮಲ್ಪುಲಕ ಅವೇನು ಉತ್ತರ ಕರೆಕ್ಟ್ ಕೊಡ್ತೇವೆ ಯಾನ್ ಎಂಚ ಪಂಡ ಆರ್ ತಾಳ್ಮೆಡ್ ಕುಲ್ದು ಅವೆ ಕೋಪ ಜಾಸ್ತಿ ಅನ್ನ ಬೊಕ ಪಾತೆರ್ ಯಾನ್ ಅಂಚತ್ತ ಎಂಕ್ ಆಯ್ದಿನ ದೆತ್ತು ಭಯಪಗಡೆ ಪಂತ ಅಂಚ. ಸೊ ಅಂಚಾದ್ ಹಸ್ಬೆಂಡ್ ಡೇ ಇರ್ಲ ಅಂಚ ಪೂರ ಪಾತೆರೆ ಪೋತಿಯರ್ ಬಟ್ ಎನ್ನಡ ಕೆಲವು ಪಾತೆರೆ ಒಂತೆರ್ ತೇಲ್ಪುಂಡು ಇರ್ತೆರ್. ಸೊ ಇನ್ನ ಹಸ್ಬೆಂಡ್ ಪನೊಂತೆ ದಾದ ಮಲ್ಪೊನೆ ಜಾಂಡ ಕಾರು ಒಂಜಿ ಎప్పుడు ಪನ್ಪಿನ ಆಸೆ ಇಪ್ಪುಂಡು ಫೈನಲಿ ಒಂಜಿ ಕಾರ್ ದೆತ್ತೊಂದುಲ್ಲ. ನೆಕ್ಸ್ಟ್ ಪೂರ ಡ್ರೀಮ್ ಉಂಡು ಅವು ಫುಲ್ಫಿಲ್ ಆವೊಡು ಅಂಚನೆ ನಿಕ್ಲೆನ ಸಪೋರ್ಟ್ ಮಲ್ಪಲೆ ನಾನು ನೆಕ್ಸ್ಟ್ ಇತ್ತೆ ಬಾಲೆನು ರಿವೀಲ್ ಮಲ್ತದೆ ಫೇಸ್. ಸೊ ನಾನು ಕಂಟಿನ್ಯೂಸ್ ಯಾನ್ ಬ್ಲಾಗ್ ಮಲ್ಪೆ ಒಂಜಿ ದಿನ ಬುಡ್ದು ಒಂಜಿ ದಿನ ಪಾಡ್ರೆ ಬ್ಲಾಗ್ ಪೂರ. ಸೊ ನನ್ನ ಬೊಕ್ಕ ಕಾರ್ ಬತ್ತಿ ಬೊಕ ಬ್ಲಾಗ್ ಮಲ್ಪೆ ಓಕೆನಾ. ಐತೆ ಕಾರ್ ಬರ್ಪುನ ಎಡ್ದುಂಬು ಪನೊಂದುಲ್ಲೆ ಎಡ್ದುಂಬು ಫಸ್ಟ್ಗೆ ಪಂದ್ ಅಪ್ಲೋಡ್ ಮಲ್ತುಂಡ ಲೇಟ್ ಆಪುನು. ಸೊ ಬರ್ಪಿನ ದಿನಾನೆ ಬ್ಲಾಗ್ ಮಲ್ಪುವೆ ಅಂದಾನೆ. ಸೊ ಬ್ಲಾಗ್ ಮಲ್ತೊಂದುಲ್ಲೆರ್ ನನ್ನ ಬೊಕ್ಕ ಕಂಟಿನ್ಯೂ ಮಲ್ಪುವೆ ಆಂಡ ಮಲ್ಪೆ ತೂಕ ದಾದ ಆಪುನೆದು ಇದಿನ ಫೋಟೋ ಎತ್ತಿನ ಫೋಟೋ ಪಾಡ್ಲ ಓಕೆನಾ. ಸೊ ಕಾರ್ ಡೇ ಇಂಕ್ಲ್ ಇಲ್ಲಾಗ್ ಬತ್ತ ಯಾನ್ಲ ಬಾಲೆಲ್ಲ ಬೊಕ ಬರ್ಸರ ಬರೊಂತುನ ಅಂಚಾದ್ ಬೊಕ ಹಸ್ಬೆಂಡ್ ಟೂ ವೀಲರ್ ಪತೊಂಪೊದಿತ್ತೇರ್ ಬೊಕ ರೂಪೇಶ್ ಅಣ್ಣಲ್ ಇತ್ತೇರ್. ಸೊ ಅಕ್ಲ್ ಗಾಡಿಡೆ ಬರೊಂತೆರ್ ಪಿರಾಡ್ದು ಒಟ್ಟಿಗೆ ಎಂಕ್ಲೆ ಯಾನ್ಲ ಬಾಲೆಲ್ಲ ಕಾರ್ಡ್ ಬರೊಂದುಲ್ಲ. ಬೊಕ ಬಾಲೆ ಜೋರು ಬಡವಲಾದಿತ್ತನ ಆಯ್ನ ನಿದ್ರೆದ ನೆಟ್ಟೇಲೆ ತೊಂಪೋತೀನಿ ಪಾಪ ಬೊಕ ಬಿಸ್ಕಿಟ್ ಕೊರಿಯೆ ಪಪ್ಪುಲುಂದು ತಿನ್ನೊಂತೆ ಜೋರು ಬಡ ಪಂಡ ಜೋರು ಬಡ ಆದಿತ್ತಂಡ. ಸೊ ಬೊಕೊಂಜಿ ದಾತ ಪಂಡ ಎಂಕ್ಲೆ ಕಾರ್ ದೆತ್ತದಾಯೆ ಬೊಕ ಎಂಕ್ಲೆಗ್ ಅವೊಂಜಿ ಅರ್ಥ ಆಂಡ್ ಏರ್ ನಮ್ಮಕ್ಲು ಆದಿತ್ತಿನಕ್ಲಿಗೆ ಏರೆಗ್ ನಂಜಿ ಉಂಡು ಮಸ್ಸರ ಉಂಡು ಪೂರ ಗೊತ್ತಾಂಡ್ ಕೆಲವೇರು ಒಂಥರ ನಮೂನೆ ಮಲ್ತೊಂದು ಪೂರ ಇತ್ತೇರ್. ಬಟ್ ಓಕೆ ಮಲ್ಲೆಜ್ಜಿ ಯಾನ್ ಒಂಜಿ ಪನ್ಪಿನಿ ನಿಕ್ಲ್ ನಮೂನೆ ಮಲ್ತಂಡ ಅವು ನಿಕ್ಲೆಗೆಂಡ್ ಆಪಿನಿ ನಿಕ್ಲ್ ಒರಿಯಗ್ ಎಡ್ಡೆ ಮಲ್ತಂಡೆ ಬ್ಲೆಸ್ಸಿಂಗ್ ಮಲ್ತಂಡ ನಿಕ್ಲೆಗ್ಲ ಎಡ್ಡೆ ಆಪುಂಡು ಬ್ಲೆಸ್ಸಿಂಗ್ ಆಪುಂಡು ದೇವೆರ್ ನಿಕ್ಲೆಗ್ಲ ಒಂಜಿ ಎಡ್ಡೆ ಎಂದು ಕೊರ್ಪೆರ್ ನಿಕ್ಲು ಒರಿಯನನ್ ತೂದು ನಂಜಿ ಕಾಂಡ ಅವು ನಿಕ್ಲಿಗ್ ಆತೆ ತಿಕ್ಕುಂಡತಂದೆ ಬೇತೆ ದಾಲ ನಿಕ್ಲೆ ಅಚೀವ್ಮೆಂಟ್ ಆಪುಜಿ. ಸೊ ಒರಿ ಗಾಡಿ ದೆತ್ತೊಂದುಲ್ಲೆ ಪನ್ನಾನಗ ಅಕ್ಲೆಗ್ ಎಡ್ಡೆ ನೆಟ್ಟು ಅಕ್ಲೆಗ್ ಖುಷಿ ಮಲ್ಪೊಡತ್ತಂಡೆ ನಿಕ್ಲ್ ಅಂಜಿ ಕಾಂಡ ಅವು ನಿಕ್ಲಿಗೆಂಡ್ ಆಪಿನಿ ನಿಕ್ಲ್ ಅಂಜಿ ಮಲ್ಪರೆ ಏಪಗ್ಲ ಏರೆಗ್ಲಾತೆ ನಂಜಿ ಮಲ್ಪೊರೆ ಬಲ್ಲಿ ನಿಕ್ಲೆ ಕಷ್ಟ ಕಾಲಡ್ ಹೆಲ್ಪ್ ಮಲ್ತಂಡ ಅವು ಒರಿ ಏರಂಡ ನಮಕ್ ಕಷ್ಟ ಕಾಲಡ್ ಹೆಲ್ಪ್ ಮಲ್ಪೇರು. ಸೊ ಅಕ್ಲೆಗ್ ದೇವೆರ್ ಕುಡೊಂಜಿ ರೂಪಡ್ ಅಕ್ಲೆಗ್ ದಾದಂಡಲ ಹೆಲ್ಪ್ ಆಪುಂಡು ದೇವೆರ್ ಮಲ್ಪೇರು. ಸೊ ಅಂಚ ಎಂಕ್ಲೆ ಕಾರ್ ದೆತ್ತೊಂದು ಬೊಕ್ಕ ಯಾನ್ ಬೇಲೆ ಪೋದು ಬತ್ತದು ಬೊಕ್ಕ ರಾತ್ರಿ ಆನಾಗ ಎಂಕ್ಲೆ ಕಟೀಲ್ ದೇವಸ್ಥಾನ ಪೋಯ ಗಾಡಿಗ್ ಪೂಜೆ ಮಲ್ಪೊಡತ. ಸೊ ಶುಕ್ರವಾರನೇ ದೆತ್ತೊಂದಿನಿ. ಸೊ ಶುಕ್ರವಾರ ರಾತ್ರಿನೇ ಗಾಡಿ ಪೂಜೆ ಮಲ್ಪರೆ ಪತ್ತೊಂದು ಪೋಯ. ಸೊ ಯಾನು ಎನ್ನ ಹಸ್ಬೆಂಡ್ ಬಾಲೆ ರೂಪೇಶ್ ಅಣ್ಣೆ ಬೊಕ ಶುಂಬಣ್ಣೆ ಬೊಕ ದೊಡ್ಡ ಎಂಕ್ಲು ಪೂರ ಪೋಯ. ಸೊ ಅಂಚದ್ದು ಅವಳು ಪೂರ ಪೋದು ಬತ್ತದು ಒಂಜಿ ಖುಷಿ ಆಂಡ್ ಯಾನ್ ಅವೇ ಪನ್ಪಿನಿ ಎಂಕ್ಲ ಮಿತ್ತು ಖುಷಿ ಇತ್ತಿನಕ್ಲೆಗ್ ಖುಷಿ ಆತನ ಗಾಡಿ ದೆತ್ತಿನ ಎಂಕ್ಲ ಪಿರರ್ದು ದಾದ ಪಂಡ ಒರಿಯಾಗ ಇತ್ತೆ ಕೆಲವರಿಗೆ ಎಂಚ ಪಂಡ ನಮ್ಮ ಇತ್ತೆ ಬಂಗಡುಲ್ಲತ ನಮ್ಮ ಬಂಗಡು ಉಪ್ಪುಡು ನಮ್ಮ ಅರ್ಧ ಹೆಲ್ಪ್ ದೆತ್ತ ನೋಡು ಅಂಚ ಉಪ್ಪುಂಡು ಕೆಲವರಿಗೆ ಅಕ್ಲ ಎಡ್ಡ ಅವಡು ಅವು ಪೂರ ಇಜ್ಜಿ ಕೆಲವರಿಗೆ ಅಕ್ಲ ನಮ್ಮ ಎದುರುಡು ನಟ್ಟೋಡು ಅಂಚಿನ ಮೈಂಡ್ ಸೆಟ್ ದಕ್ಲು ಉಳ್ಳೇರು ನಿಕ್ಲ ಅಂಚೆ ಏನಂಡ ನಿಕ್ಲೆಗ್ಲ ಅವೇ ಬರ್ಪುಂಡು ಫ್ಯೂಚರ್ ಲೈಫ್ಡ್ ನಿಕ್ಲ ಬೇತಕ್ಲಾಡ ನಟ್ಟೋಡಾತೆ ಅಂಚಾದು ಒರಿಯ ಎಡ್ಡ ಒಂದು ಉಲ್ಪನಾಗ ಅಕ್ಲೆಗ್ ಬ್ಲೆಸ್ಸಿಂಗ್ ಮಲ್ಪೋಡು ಅಪಗ ನಿಕ್ಲೆಗ್ಲ ಬ್ಲೆಸ್ಸಿಂಗ್ ಮಲ್ಪೋಡು ಒರಿ ನಟ್ಟೋಡು ಪಂದು ನನ್ನಲ್ಲ ಅಕ್ಲು ಫ್ಯೂಚರ್ ನಟ್ಟೊಂದೇ ಉಪ್ಪೋಡು ಪಂದ ಎನ್ನಂಡ ನಿಕ್ಲ ಲೈಫ್ ನಿಕ್ಲ ನಟ್ಟೊಂದೇ ಉಪ್ಪುನಿ. ಸೊ ದಾದನ ಗೊತ್ತುಜ್ಜಿ ಕೆಲವರು ನಂಜಿ ಪ್ರಕಾರ ಒಂದಿನ ತೂಯಾನ. ಸೊ ಅಂಚಾದ್ ಅಕ್ಲೆಗ್ ಅರ್ಥ ಆಡುಂದು ಪನ್ನಿ
ಸರಿ ಉಂಡು ಏ ಜೈ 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 ಇದ್ದ ಉಂಡತ ಸತ್ಯ ನಾವು ಪಿಟ್ಟು ಮಾಡ್ಕೊಡಿ ಏಸಿಜ್ಜಿ ಮಾರ ಬೆಚ್ಚ ಉಂಡು ಸೊ ಇನ್ನಿತ ವ್ಲಾಗ್ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಅಂಚನೆ ಬ್ಲೆಸ್ಸಿಂಗ್ಲ ಮಲ್ಪ್ಲೆ ಸೊ ಇನ್ನಿತ ವ್ಲಾಗ್ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ ನೆಕ್ಸ್ಟ್ ನಾನು ಬರ್ಡೇದ ವ್ಲಾಗ್ ಬರ್ತೇನೆ ಬಾಲ್ಯದ ಸೊ ನೆಕ್ಸ್ಟ್ ವ್ಲಾಗ್ ಬರ್ಡೇದ ವ್ಲಾಗ್ ಐಟ್ ಮಸ್ತ್ ಫನ್ ಉಂಡು ಎಂಜಾಯ್ಮೆಂಟ್ ಉಂಡು ನಿಕ್ಲ ಎಂಜಾಯ್ ಮಲ್ಪರು ನಿಕ್ಲೆಗ್ಲ ಖುಷಿ ಆಪುಂಡು ಸೊ ಇನ್ನಿತ ವ್ಲಾಗ್ನ ಎಂಡ್ ಮಲ್ತೋದಿಲ್ಲ.